ಆ್ಯಂಡ್ ಗೈಸ್ ಅಕ್ಕ ಅಂತ ತಗೊಂಡು ಬರ್ತೀನಿ. ಮೂವಿಗೆ ಬರ್ತದೆ ಗೈಸ್ ಅಂತೀನಿ. ಸೊ ಇನ್ನು ಮೂವಿದ ಪ್ರೀಮಿಯರ್ ಶೋ ಇರ್ತದೆ. ಈ ರೋಲ್ ಒಲ್ಲ ಶಾಪಿಂಗ್ ಊರ ಮಲ್ತ್ ಬರ್ತೀನಿ. ನಾನು ಹೋಸ್ಟಿಂಗ್ ಅಂತ ಬರ್ತೀನಿ ಅಂತ. ಸೊ ಇಲ್ಲೇ host. Next next ನಮ್ಮ, ಓಕೆ, ನೆಕ್ಸ್ಟ್ ಆದ ನೆಕ್ಸ್ಟ್ ಆದ ಪ್ರೀಮಿಯರ್ ಮೂವಿ ತುಯರ ಬತ್ತಿತ್ತ. ನಮಗೊಂದು ಸರ್ಪ್ರೈಸ್ ಗೆಸ್ಟ್ ಅಂಜಿತಿಕ್ಕದೇರು, ಸರ್ಪ್ರೈಸ್ ಯೂಟ್ಯೂಬರ್ ಏರು ಬಂದು ಗೆಸ್ಟ್ ಅಂಬುದಕ್ಕ. ನಮಸ್ಕಾರ ಮಾತರಿಗ್ಲ, welcome to my channel and welcome to my new vlog. ಇನ್ನಿತ vlog ದಾದ ಬಂದು ಕೇಂಡ, ಎಂಕೊಂಜಿ ಹೋಸ್ಟಿಂಗ್ ಇತ್ತು ದೇವಾಡಿಗ ಸಭಾಭವನಡ್, ರಿಸೆಪ್ಷನ್ ಹೋಸ್ಟಿಂಗ್. ಅಲ್ಪ ಎಂಕ್ ರಡ್ಡ್ ಜನ ತಿಕ್ಕೇರ್, ಅಕಲ ಯೂಟ್ಯೂಬರ್. ನೆಕ್ಸ್ಟ್ ಪಾತೆರ್ವೆ, ನಿಕಲ್ ತೂಲೆ ವ್ಲಾಗ್. ನೆಲಕುತ್ತಾರೆ. ಸೊ ಗೈಸ್, ಇನಿ ನಮ್ಮ ಕೇರ್ತಿಕ್ಕಿದಿರ್ತೋಲೆ ಮೇರ್ಲ ಯೂಟ್ಯೂಬರ್. ಏತ್ ವರ್ಷ ನಮ್ಮ and? 7 months. 7 months. ಆಯ್ನ ಬೇಗ ಸಕ್ಸಸ್ ತಿಕ್ಕಾಡು, ಬೇಗ ಗ್ರೋ ಆಲೆ ಯೂಟ್ಯೂಬರ್. ಮೇರ್ನ ಚಾನಲ್ದ ನೇಮ್ ಬರ್ತದೆ my little world ಬಂದದ್ದು. ಯಾನ್ ಡಿಸ್ಕ್ರಿಪ್ಷನ್ ಕೊಡ್ದು, ಸಪೋರ್ಟ್ ಮನ್ಪುಲೆ ಗೈಸ್ ಮಾತೆರ್ಲ. ಇದು ಇನಿದಾದ ಪಂಡ ಒಂಜಿ ಇವೆಂಟ್ ಇತ್ತು, ಒಕ್ಲ ಫ್ಯಾಮಿಲಿದ ಈವೆಂಟ್ಗೆ ಐಕ್ ಹೋಸ್ಟಿಂಗ್ ಬರ್ತಿತ್ತು. ಅನ್ಸ ಅದು ಇಮೇಟ್ ಮೇರ್ಲ ತಿಕ್ಕಿದೇರು. ಒಂಜಿ ಚಾನಲ್ ಉಂಟು, ಸಬ್ಸ್ಕ್ರೈಬ್ ಮಾಡ್ತಾರೆ, ಅನ್ವಿತ ದೇವಾಡಿಗ. ಸಬ್ಸ್ಕ್ರೈಬ್ ಮನ್ಪುಲೆ ಗೈಸ್. ಸೊ ನನ್ನ ಬೊಕ್ಕ ತುಕ ಬ್ಲಾಗ್ ಯಾ ಮನ್ಪರಣ ಮನ್ಪು ಐಜಿನ ಬೊಕ್ಕ ಎಂಕ್ ಪ್ರೀಮಿಯರ್ ಶೋ ಪೋರುಂಡು, ಅದಗ ಮನ್ಪು ಯಾನ್. ಸೊ ಗೈಸ್, ಇನ್ನಿತ ಈ ಒಂಜಿ ಈವೆಂಟ್ ನಮ್ಮ ಒಲು ಮಣ್ಣಗುಡ್ಡೆಡ್ ಈವೆಂಟ್ ಇತ್ತು. ಇನಿ ಪಂಡರೆ ಎಕಡೆ ಬ್ಲಾಗ್ ಮಂತಿದ್ದೆ. ಇಂಕೆ ಎಕಾಡಿದ್ದಿತ್ತೆ ಮೊಟ್ಟ ಒಟ್ಟಿಗೆ ಕಂಪನಿ ಕೊರ್ನಾಲ್ ಮುಲ್ಲ ಅನ್ವಿತ ಅಲ್ಲ ಎಕಡೆ ಪಂಡೆ ಯೂಟ್ಯೂಬರ್ ಬಂದಂದು. ಮಕ್ಕಳ ಫ್ಯಾಮಿಲಿ ರಡ್ಡ್ ಜನ ಯೂಟ್ಯೂಬರ್ ಮೀಟ್ ಆಯ್ನಿ. ಯಾನ್ ಟೋಟಲ್ ಮೂಜಿ ಕೂಡ ಸುನೇನಕ್ಕ ತೆಗೆದಿತ್ತೀರಿ. ಮೈನ್ ಅದು ಎಂಕ್ ವೀಡಿಯೋ ಮನ್ಪರೆ ಮರತ್ತೆ ಪೋದು ಅರೆಂತು ಇನ್ನ ಖುಷಿ ಇಟ್ಟು. ಸುನೇನಕ್ಕ ಹಸ್ಬೆಂಡ್ ಬರ್ತಿದ್ರು, ಬಾಲೆ ಬರ್ತಿದ್ದ ಸುನೇನಕ್ಕ ಇತ್ತೇರು ಪಾತೆರಿಯರ್. ಅಕ್ಕ ಖುಷಿ ಆಂಡ್, ಮಸ್ತ್ ಖುಷಿ ಆಂಡ್ ಎಂಕ್ ಅಕ್ಕನ ಮೀಟ್ ಆದ್. ಅಂಚ ಇತ್ತೆ ನಾನ ಆಂಡ್ ಗಂಟೆ ಮೂಜಿ ಕರಿನದ ಮೂಜಾರೆ ಆಂಡ್. ಈತ ಪೊರ್ತು ಅನ ಸಾಯನಟ್ಟೆಲ್ಲ ಒಟ್ಟಿಗೆ ಇತ್ತಲ್ಲ ಪಾಪ. ಪಾತೆರೊಂದು ಪತ್ತೊಂದು ಎಂಕ್ ಮಸ್ತ್ ಬೋರ್ ಆವಂತು, ಬೋರ್ ಪೋಡು ಖುಷಿ ಆಂಡ್. ಇಂಚ ತಿಕ್ಕುಜೆರ್ ಕೆಲವರ ಮಾತ್ರ ಈವೆಂಟ್ ಪೋಣ ತಿಕ್ಕುಂಡು ಗೋದಾಂಡ. Thank you. ಖುಷಿ ಆಯ್ತು ಸ್ವಂತ ಮಿಗ್ದಿ ಕುಲ್ಲ ಕಾಣಿ ಕೊಟ್ಟಿಗೆ. ಅಂಚ ಎಸ್, ಇನ್ನಿತ ಈ ವ್ಲಾಗ್ ನನ್ನ ಬೊಕ್ಕ ಕಂಟಿನ್ಯೂ ಆಪುಂಡು, ಇಡೀಗೊಂದು ಎಂಡ್ ಆಪುಂಡು. ಮೊದಲ ಪೋಪಲ್ ಯಾಲ ಪೋಪುಂಡು. ನಾನು ಇತ್ತೆ ಭರತ್ ಸಿನಿಮಾಸ್ ಪೋಯರುಂಡು, ಕವಿತಾ ತಿಕ್ಕುವೆರ್ ಅಡೆ ಪೋದು ನನ್ನ ವ್ಲಾಗ್ ಮನ್ಪುವೇನು. ಪ್ರೀಮಿಯರ್ ಮೂವಿ ಪೋಯರುಂಡು ಓಪಂಡ ಮಿಡಲ್ ಕ್ಲಾಸ್ ಮೂವಿದ ಪ್ರೀಮಿಯರ್ ಶೋ ಉಂಡು. ಸೊ ಪೋಯಿ ತೂಕ ಇಂಚೊಂಡು ಮೂವಿ ಪನ್ಗೆ ಪನ್ಪೇನೆ. ನಿಕಲ ಪೋಲೆ ಅವ ಇನ್ನಿತ ಮಕ್ಕಳ ಫ್ಯಾಮಿಲಿಗೆ. ಎಸ್, ಅಂಚ ಬಾಯ್, ನೆಕ್ಸ್ಟ್ ತಿಕ್ಕಗ. ಏಪ ನೆಕ್ಸ್ಟ್? ನೆಕ್ಸ್ಟ್ ಬಲ್ಲೆ ಇದೆ ಅಲ್ಲ, ಐದುಪ್ಪು ಐದುಪ್ಪು. Yes, okay guys, tata. Bye bye, take this care. ಅವ್ರಿಗೆ ಶೋ light heroine guys, heroine. Light. ಇಲ್ಲ, ಇನ್ನು ಯಾನುಲ್ಲೆ ಕೇನುಜಿ ಮಾತ್ರ ದಾಲ ಕೇನುಜಿ. ಮಹಿಳೆಯರೇ ಮೂವಿ ಮತ್ತು ಮಹಾಶಯರೇ, ರಾಷ್ಟ್ರಗೀತೆಯ ಗೌರವಾರ್ಥವಾಗಿ ತಾವೆಲ್ಲರೂ ಎದ್ದು Golden ನಿಲ್ಲಬೇಕಾಗಿ ticket. ಸೂಚನೆ. Ladies and gentlemen, please. And ಎನಕಡೆ ರೀತಿಗಳು ನಮ್ಮ ಕಥೆ ಆಗಿತ್ತು, ಎದುರು ತೂಪುನ ಕಥೆ ಆಗಿತ್ತು. ಮಾತ ಒಂಜಿ ಗಮ್ಮತ್ತಿಡು ಒಂಜಿ ಫ್ಯಾಮಿಲಿದ ಒಟ್ಟಿಗೆ ಕುಂದು ತೂಪುನಂಚಿನ ಒಂಜಿ ಸಿನಿಮಾ. ಎಕಡೆ ಕ್ರೌಡ್ ಒನ್ ವೇಳೆ ಮಸ್ತ್ ಜನకు ಭಾರಿ ಖುಷಿ ಆಂಡ್. ಅಕ್ಲು ಪಂಡೇರ್ ಕೆಲವರು ಬಂದದ್ದು ಎಂಗ್ಲೆ ಕಣ್ಣು ನೀರು ಬತ್ತಿಲ್ಲ, ಭಾರಿ ಟಚ್ ಆಂಡ್, ಭಾರಿ ತೆಲ್ತ ಆನ್ ಬಂದು. ಸೊ ಇಂದುವೇ ನಮಕ್ ಬೋಡುತ್ತಿನ ಒಂಜಿ ಇಮೋಷನ್. ರಾಜ್ ಸೌಂಡ್ ಚಾನಲ್ ಲೈಟ್ಸ್ ಆಯ್ಬಕ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ನಿಕಲ ಮನಸ್ಸು ಗೆಂದು ಪನ್ಪುನ ಒಂಜಿ ಖುಷಿ ದಾದಂಡ ನಿಕಲ ಮೋನೆ ನಿಕಲೆ. Thank you so much. ಮೂವಿಗೆ ಬರ್ತದೆ ಗೈಸ್ ಅಂತೀನಿ. ಏನು ಪನ್ಪೆ ಕೇಳು ಡಿವಿ ಸರ್ ಪನ್ಪೆ ಅದು ರೆಸ್ಪಾನ್ಸ್ ಇಂಚಾನ ಕೇಳು ಪನ್ಪೆರ ಕ್ಲೋಸ್ ಪನ್ಪೆ. ಈರು ಪೋಲೆ ಯಾನ್ ಎನ್ನ ನಿನ್ನ ಉಂತಾನೆ ಪೋಲೆ ಉಂತುಲೆ ಸತ್ಯ. ಕಡೆ ಪನ್ಪೆ ನಮ್ಮ ಜಿಲ್ಲೆ ಬರ್ನಕ್ಕಿಲ್ಲ ಪನ್ಪೆ. ಫಿಲ್ಮ್ ತೂನಾಗ ಇತ್ತೆ. ಪಂತೇರು, ಬಟ್ ನಾನು ಬೇಗ ಬತ್ತೆ ರಿವ್ಯೂಸ್ ಪಿದಾಯಿ. ಸೊ ಅಂಚ ಗಾಯ್ಸ್. ವಾಯ್ಸ್ ಕೇಂದ್ರ ಜೋಡ್ ಹಾಕಿರ. ಮೂವಿ ಆ್ಯಂಡ್ ಗೈಸ್, ಅಕ್ಕ ಅಂತ ಕರ್ಕೊಂಡು ಬರ್ತೀನಿ. ಯಾ ಫುಲ್ ಶೋಕಿತ್ತು ನಿಖಲ ತುಳಿ. ಸೊ ಈ ಮೂವಿದ ಪ್ರೀಮಿಯರ್ ಶೋ ಇತ್ತಾಗ ಈ ರೋಲ್ ಒಲ್ಲ ಶಾಪಿಂಗ್ ಊರು ಮಲ್ತು ಬರ್ತೀನಿ. ನಾನು ಹೋಸ್ಟಿಂಗ್ ಅಂತ ಬರ್ತೀನಿ. ಸೊ ಇಲ್ಲೇ host. ಅಲ್ಲಿ ಬಣ್ಣ ಮಸ್ತ್ ರೆಸ್ಪಾನ್ಸ್ ತಿಕ್ಕೊಂಡು ಎಂಕಂತೂ ಮಸ್ತ್ ಲಾಯಕ್ ಆಂಡ್ ಬರ್ಪುನಿ ಕಮ್ಮಿ ಬಿಸಿ ಶೆಡ್ಯೂಲ್ ಇಟ್ಕೊಂಡು. ಆಂಡ್ ಇನ್ನೊಂದು ಮನಸ್ಸು ಬಂದು ಬತ್ತ ಅವಳ ಅವು ಪ್ರೀಮಿಯರ್ ಪ್ರೀಮಿಯರ್ ತೂದು ದಾದ ಪೈಸೆ ಕೊಡ್ಸು ಮೂವಿ ಕಾಮಿಡಿ ಅಂತೂ. ಖುಷಿ ಆಯ್ತು. ನೆಕ್ಸ್ಟ್ ನೆಕ್ಸ್ಟ್ ನಮ್ಮ ಎಕ್ಸ್ಪೆಕ್ಟ್ ಮಾಡ್ಕೊ, ಓಕೆ ನೆಕ್ಸ್ಟ್ ಆದ ನೆಕ್ಸ್ಟ್ ಆದ ಆ ಪೆಟ್ಟದ ನಡುಟಲ್ಲ ಇದು ಒಂಜಿ ಕಾಮಿಡಿ ಮಾತಿತ್ತಂದ್ರೆ ಅವು ಶೋಕ್ ಇತ್ತು. ಸೊ ರೆಸ್ಪಾನ್ಸ್ ಬೆರಗಿನ sound. Very very overwhelming. ನಮ್ಮ ರಾಜ್ ಸೌಂಡ್ಸ್ಗೆ ದಾದ ಓಪನಿಂಗ್ ತಿಕ್ಕೊಂಡು ಅಂಚನೆ ತಿಕ್ಕೊಂಡು ಅದನ್ನೇ ಬೇತೆ ಕತೆ, ಮಿಡಲ್ ಕ್ಲಾಸ್ ನಮ್ಮ ಕೈತಲ್ದ ಬರೀತ ಅಥವಾ ನಮ್ಮ ಉಲಾಯಿದ ಕತೆ. ಸೊ ಅವೆ ನಮ್ಮ ಕನೆಕ್ಟ್ ಆಗ ಮೇನ್ ಫಿಲ್ಮ್ ಒಂಜಿ ಕನೆಕ್ಟ್ ಆಯರೆ ಇಂಚಿ ಕಾತೊಂದಿತ್ತು. ಅವು ಜನಕ್ಲೆ ಕನೆಕ್ಟ್ ಆಗ ಬೊಕ್ಕ ದೇವೇರ್ ಫೀಲ್ ಅಂತ ಆಗುದು ಆ್ಯಂಡ್ ಜನಕ್ಲೆಗೆ ಇಷ್ಟ ಆಗುದು. ಇರ್ನ ಇದು ಕಣ್ಣು ತೂನಗನೆ ಖುಷಿ ಆಗ್ತದೆ, ಮಸ್ತ್ ಇಷ್ಟ ಆಗುದು ಝೂಮ್ ಆಗಲಿ ಕಣ್ಣು. ಮಸ್ತ್ ಇಷ್ಟ ಎಂಕ್ರಿನ ರಾಜ್ ಸೌಂಡ್ಸ್ ನೆಟ್ಲ ಒಂದು ಸಾಂಗ್ ಇರುತ್ತೆ ನಲಿತ ಮಲ್ಪಿಂತೆ ಎನ್ನ ಹೋಸ್ಟಿಂಗ್ ಒಂದು ಸಾಂಗ್ ಇಜ್ಜನ ಏನೋ ಮಿಸ್ ಮನ್ಪುನೆ ಜಾಸ್ತಿ ಇಷ್ಟ ಎಂಕ್. ಸೊ ನೆಟ್ಟಲ್ ಒಂಜಿ ಮದಿ ಮದಿ ಎಂಕ್ ಮಸ್ತ್ ಲಾಯ್ಕ್ ಆಂಡ್ ಆನ್ ಸೂಪರ್ ಆಗ್ತದೆ. ಸೊ ಅವೆಲ್ಲ ಪಾಡು ನೆಕ್ಸ್ಟ್ ಗೆ ಅನುಕೂಲ ಬ್ಲಾಗ್. ಇರ್ನ ಬ್ಲಾಗ್ನ ಮುಖಾಂತರ ಮಸ್ತ್ ಮಲ್ಲೆ ಇರ್ನ ಫ್ಯಾನ್ಸ್ ಬಲೆ, do watch the movie. Or premier ಬೈದರ್ R blog ಮಲ್ತೊಂದು ಬಂದು ಏನಾರು ಪುಗಾರ್ ನತ್ತು ಅರಿಗೆ ಇಷ್ಟ ಆಂಡ್ ಅರ್ನ ಕಣ್ಣು ತೂಲೆ ಅರೆಗ್ ಇಷ್ಟ. ಅದೇ, ನನ್ನ ಬಲಿ ಬೇಡ, ನನ್ನ ಬಲಿ ಬೇಡ. ಆಲ್ the best. Not ಅಡ್ಮಿನ್ಸ್ನ ಮೂವಿ ನಮ್ಮ ಕೊರಲಿ ಜನಕ್ಲ ಮನಸ್ಸಿಗೆ ಗೆಂದಲೆ ಮಾಡೋದು. All the best. Thank you, thank you. Premier movie ತೂಯರ ಬತ್ತಿತ್ತಾತ ನಮಗೊಂದು ಸರ್ಪ್ರೈಸ್ ಗೆಸ್ಟ್ ಒಂಜಿ ತಿಕ್ಕದೇರು, ಸರ್ಪ್ರೈಸ್ ಯೂಟ್ಯೂಬರ್. ಏರು ಪಂದ್ ಗೆಸ್ಟ್ ಪನ್ಪುದುಕ, ಕಮೆಂಟ್ ಪನ್ಪುದುಕ. ಒಂಜಿ ರಡ್ಡ್ ಮೂಜಿ, and that's none other than Mrs S. ಇಲ್ಲಿ ಅನ್ಎಕ್ಸ್ಪೆಕ್ಟೆಡ್ ಅವ್ರ ಅಂಚೆ ತೂಪೆ ಮೇರುಲ್ಲಿರ್ ಮಾರೆ. ಅಕ್ಕಲ್ಲ ಅಕ್ಕ ತೂತು ಜಿರುತ್ತೆ ಅಕ್ಕ ಚೂರು. ಅರೆ ನನ್ ತೂದ್ಲ ಗೆಸ್ ಮಲ್ತಿಜೇರು ಯಾನ್ ಮಾತ್ರ ಒಂಜೆ. ಶೋಕ ಪೊರ್ಲು ಅದು ಬಂದಾಗ ಮತ್ ಮತ್ಲಕ ತೋಜುಂಡ ಪೊನ್ನುಲ ಗುಲಿ ಒಂದು ಅಂದಾತ ಅಂದಾತದನಗ ಅಂದ ಅಕ್ಕದನಗ ಕೈ ತಕ್ಕಲದು. ಹುಷಾರಿಲ್ಲ ಇವಾಗ ಇರು. ಮೂಜಿ ಯೂಟ್ಯೂಬರ್ ಮಕ್ಕಳ ಸಮ್ಮಿಲನ, ತ್ರಿವಳ್ಳಿ ಯೂಟ್ಯೂಬರ್ಸ್. ಎಂಕಲ್ ಮುಲ್ಪೊಲ್ಲ ಉಂಡೆ ಅಕ್ಕನ ಮಗೆ. ಯಾನ್ಲ ವಿಡಿಯೋ ಮಲ್ಪೆ ಯಾನ್ಲ. ಉಂಡೆ. ತೂಲೆ ತೂಲೆ ಗೈಸ್, ಯಾನ್ ಏನೇನ್ ತಿಕ್ಕುಜೆ.